ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ಇತಿಹಾಸ ಪ್ರಸಿದ್ಧ ಕಾಪುದ ಪಿಲಿಕೋಲದ ಬಗ್ಗೆ ಒಂತೆ ತೆರೆಯನುಗ. 2 ವರ್ಷಗೂ ಹೊರ ನಡಪುನ ಈ ಪಿಲಿಕೋಲ ತುಳುನಾಡದ ಬೇತೆ ನೇಮೋತ್ಸವಲೆಡ್ದು ವಿಶೇಷವಾದುಂಡು. ಕಾಪು ಪರಮಾರಿ ಗುಡಿತ ಎದುರುಪ್ಪುನ ಮುಗೇರ್ಲ ಸಾನುಡು ಈ ಪಿಲಿಕೋಲ ನಡಪುಂಡು. ತನ್ನ ಸುತ್ತಮುತ್ತ ಉಪ್ಪುನ ಮರ ದೈ ಬೂರು ಕಾಟುಕಲ್ಲಿಗೆ ಕೈ ಮುಗಿದು ದೈವೊಲೆನು ಸುಗಿಪುನ ಜನಪದ ನಂಬಿಕೆ ನಮ್ಮ ತುಳುವೆರನ. ಅಂಚನೆ ಮುರ್ಗೊಲೆನ ರೂಪೊಡು ದೈವಾರಾಧನೆ ಮಲ್ಪುನ ಕಟ್ಟಲ ಉಂಡು. ಕಾಪುದ ಪಿಲಿಕೋಲ ಈ ಹಿನ್ನೆಲೆಡೆ ಮೂಡುದು ಬತ್ತಿನ ಆರಾಧನೆ ಎಂದು ಪಣೊಲಿ. ದುಂಬತ ಕಾರ್ಲದ ಬೈರಸೂಡವ ಅರಸೆ ರಾಜ್ಯಭಾರ ಮಲ್ತೊಂದು ತಿನ ಪೊರ್ತು. ஒரு போண்டெகு போயின அரசு 2 பிலிக்குಲೆನು ಪತ್ತದು ತನ್ನ ಅರಮನೆಟು ಪಂಜರೊಡು ದಿಯೆಗೆ. ಬೋಂಟೆದ ಆಯಸ ಕರಿಪೆರೆ ನಿದ್ರೆ ಪೋಯಿನ ಅರಸನ ಕನಟು ಚಂಡಿಕೆ ದೇವಿ ಬತ್ತದು ಪತದಿ ಪಿಲಿಕುಲು ಎನ್ನ ಮಾಯದ ಪಿಲಿಕುಲು ಅವೆನು ಸತ್ಕಾರೊಡು ನಿನ್ನ ರಾಜ್ಯದ ಗಡಿಕು ಗಂಗೆ ಮೀಯರೆ ಪೋಪಿನ ಸಾರಮಾನ್ಯ ದೈವಲೆನ ಒಟ್ಟುಗು ಕಡಪುರ್ದು ಕೊರ್ಲ ಅಂದು ಅಪ್ಪಣೆ ಮಲ್ಪುವಲು. ನಿತ್ರೆಡ್ದು ಲಕಿನ ಭೈರವ ಅರಸೆ ಪಿಲಿಕುಲೆಗು ಸತ್ಕಾರ ಮಲ್ತದು ದೈವಲೆಗು ಸೇರಿಗೆ ಮಲ್ತದು ಕಡಪುಡುವೆ. ಅಂಚಪೋಯಿನ ದೈವಲು ಗಂಗೆ ಮೀದು ಕಾಪು ಮಾರಿಯಮ್ಮನ ಸನ್ನಿಧಾನಗೂ ಬತ್ತದು ತನ್ಕ್ಲೆಗು ಈ ಪುಣ್ಯಕ್ಷೇತ್ರಡೆ ಸ್ಥಾನಮಾನ ಕೊರಡು ಒಂದು ಕೇಳನುವ. ಅಂಚ ಮಮ್ಮಾಯಿನ ಅಪ್ಪಣದ ಪ್ರಕಾರ ಕಾಪುದ ಗಡಿಕಲೆಡು ಸಾರಮಾನ್ಯ ದೈವಲು ನೆಲೆಯಾಯ ಪಂಪಿನ ವಿಚಾರ ಕಾಪುದ ಕ್ಷೇತ್ರ ಪುರಾಣ ಪಂಪುಡು. ಉಡುಪಿಡು ಪರ್ಯಾಯ ಆಯಿನ ವರ್ಷ ಕಾಪುಡು ಪಿಲಿಕೋಲ ನಡಪುಡು. ಪಿಲಿಕೋಲಗು ದುಂಬು ಪರಿವಾರ ದೈವಲೆನ ಕೋಲ ನಡಪುಡು. ಪಿಲಿಕೋಲದ ಗುರ್ಕಾರ್ಮೆನು ಮಾರ ಗುರಿಕಾರೆರು ವಹಿಸೋಂಬೇರು. ಅಂಚೆನೆ ಕಾಪುದ ಬೈರ ಗುತ್ತು ದೊರಕಲ ಗುತ್ತುದಗಲು ಆತೆ ಅತ್ತಂದೆ ಬೇತೆ 16 ಕುಟುಂಬಸ್ಥರು ಸೇರ್ದು ಪಿಲಿಕೋಲದ ಮುಖ್ಯಸ್ಥಿಕೆಯನ್ನು ವಹಿಸೋನ್ವೇರು. ಪಿಲಿಕೋಲದ ವೇಷ ಕಟ್ಟುನಾಯೆ ಏರು ಪಂಡದು ಮಾರಿಗುಡುಟು ಮಮ್ಮಾಯಿ ಸನ್ನಿಧಿಡೆ ನಿರ್ಣಯ ಆಪುಂಡು. ಪಿಲಿಕೋಲದ ದುಂಬುದ ದಿನ ಕೋಲ ಕಟ್ಟುನ ವೇಷಧಾರಿಗೂ ಫಲಹಾರ ಆದು ಎಣ್ಣೆ ಬೂಳ್ಯ ಕೊರ್ಪಿನ ಕ್ರಮ ನಡಪುಂಡು. ಮೂಜಿ ಕೊಡಪಾನ ನೀರು ಮೈತಿ ಬೊಕ್ಕ ಮದೆ ಪುಂಟುಡೆ ಆ ವೇಷಧಾರಿನು ಕೆದುಟು ಮೀಪಾದು ಗುಂಡದ ಉಲಾಯಿ ಕಡಪುಡುವಿರು. ಆ ರಾತ್ರಿ ಆ ವೇಷಧಾರಿ ಗುಂಡದ ಉಲಾಯಿಡೆ ಜೆಪ್ಪುಡು. ನಡೀರಿಡು ಆ ಪಾತ್ರಧಾರಿನ ಮಿತ್ತು ಜೀವಂತ ಪೀಳಿ ಕಡಪುಡು ಪಂಪಿನ ನಂಬಿಕೆಲ ಉಂಡು. ಮನದಾನಿ ಒಲಿ ಮದೆಟೆ ವೇಷ ಕಟ್ಟುವೆರು ಬಣ್ಣೊಡು ಪಿಲಿತ ರೂಪ ಕೊರ್ತೆರು. ನೀರು ಪಾಡ್ದು ಆವೇಶ ಆಯಿ ಬೊಕ್ಕ ನೇಮ ಕಟ್ಟುನ ಮುಟಲ ಬೇತೆ ಏರಲ ವೇಷಧಾರಿನು ತೂವೆರೆಗೆ ಇಜ್ಜಿ. ಪಿಲಿಚಂಡಿದ ಸಾನದ ಮುಖ್ಯಸ್ಥರು ಗಿಂಡೆಡು ನೀರು ಪತ್ತೊಂದು ಬಲ ಪಿಲಿಚಂಡಿ ಪಂಡದು ಮೂಜಿ ಸತ್ತಿ ಲೆಪ್ಪುವೆರು. ಒಲಿ ಮದೆಟು ಪಿದಾಯಿ ಬತ್ತಿನ ಪಿಲಿ ಗುಂಡುಗು ಮೂಜಿ ಸುತ್ತು ಬತ್ತದು ಅಲ್ಪ ಎತ್ತಿನ ಬಂಟ ಕಲ್ಲುನು ಮರತದು ಕೋರಿ ಬಲಿನು ದೆತೊನುಡು. ಅವಿಡ್ದು ಬೊಕ್ಕ ಬೋಂಟೆಗು ಪಿದಾಡ್ನ ಕ್ರಮ. ಅಂಚ ಬೋಂಟೆಗು ಪೋವೆರೆಗಿಂದೆ ಗಡಿ ನಿರ್ಣಯ ಆದುಪ್ಪುಡು. ಆ ಗಡಿತ ಉಲಾಯೇ ಪಿಲಿ ಬೋಂಟೆನ ನಾಡೋಡು. ಈ ಪಿಲಿ ಮುಟ್ಟುಂಡ ಸೈಪೆರು ಅತ್ತದ ದಾದಾಂಡಲ ದೋಷ ಬರ್ಪುಣು ಒಂದು ಪಂಪಿನ ನಂಬಿಕೆ ಇತ್ತಿನವೆಡ ಹತ್ರ ಸೇರ್ದಿ ಜನಕುಲು ಅಲ್ತಿಡ್ದು ಬಲಿಪುಯರು. ಗಡಿಡ್ದು ದೂರ ಉಂಟುದೆ ಈ ಪಿಲಿಕೋಲನು ತೂಪೆರು. ಮಧ್ಯಾಹ್ನ 1 ಗಂಟೆಡ್ದು ಬಯ್ಯ 5 ಗಂಟೆ ಬುಟ ಪಿಲಿತ ಬೋಂಟದ ಕ್ರಮ ನಡಪುಡು. ಈ 5 ಗಂಟೆಡ್ದು ಪಿಲಿ ಏರೆಲ್ಲ ಮುಡುಜಿಡ ಆ ವೇಷಧಾರಿಗೆ ಮರಣ ಅತ್ತದ ಬೇತೆದಾಲ ದೋಷ ಬರ್ಪುಡು ಒಂದು ಪಂಪಿನ ನಂಬಿಕೆ ಉಂಡು. ಬೋಂಟದ ಸಮಯಡು ಪಿಲಿ ಒಂಜಿ ವೇಳೆ ಏರನಾಂಡಲ ಮುಟುಂಡ ಕೂಡ್ಲೆ ದೇವಸ್ಥಾನಗೂ ಪೋದು ಗೆಂದಿನ ಕುಶಿಟು ಮಮ್ಮಾಯಿಗೂ ಅಡ್ಡ ಬೋರುಡು. ಅಂಚ ಮುಟುಂಡ ಐತ ದೋಷ ಪರಿಹಾರಗೂ ದಾದ ಕ್ರಮ ಅವೆಲ್ಲ ನಮ್ಮ ಹಿರಿಯಕ್ಕಲು ಪಂತೆರು. ಪಿಲಿ ಮುಟಿನಾಯೆ ಮದಿಮೆ ಆತಿನಾಯೆ ಆದುತ್ತೆಡ ಆಯನ ಬುಡೆದಿ ತನ್ನ ಕರಿಮಣಿ ಒರಿಪಾದು ಕೊರ್ಲ ಅಪ್ಪ ಅಂದು ಮಮ್ಮಾಯಿನು ನಟ್ಟೊಡು ತಪ್ಪು ಕಾಣಿಕೆ ಪಾಡೊಡು. ಮದಿಮೆ ಆವಂದಿನಾಯೆ ಆಂಡ ಅಪ್ಪ ತನ್ನ ಬಾಲನು ಒರಿಪಾದು ಕೊರ್ಲ ಪಂಡದು ಸೆರಂಗು ಒಡ್ಡುದು ಕಾಪುದಪ್ಪೆನು ನಟ್ಟೊಡು. 5 ಗಂಟೆದ ಬೋಂಟೆ ಮಲ್ತದು ಸುಸ್ತಾಯಿನ ಪಿಲಿ ಮಾರಿಯಮ್ಮನ ಸಮ್ಮುಕೊಡು ತಾರಾಯಿ ಕೋರಿನು ಸ್ವೀಕಾರ ಮಲ್ತದು ಬೆರ್ಮೆರ ಗುಂಡುಗು ಸುತ್ತು ಬತ್ತದು ಬಾರದ ಇರೇಟು ಜೆಪ್ಪುಡು. ಮಾರ ಗುರಿಕಾರ್ಯರು ನೀರು ತಲ್ತದು ಆಯಿ ಬೊಕ್ಕ ಪಿಲಿತ ಆವೇಶ ಕಮ್ಮಿ ಆಪುಂಡು. ಪಿಲಿಕೋಲ ತುಳುನಾಡದ ವಿಶೇಷ ಜನಪದ ಆಚರಣೆ.
ಈ ಆಚರಣೆ ತುಳು ಬದುಕದ ಶ್ರೀಮಂತ ಪರಂಪರೆಗೆ ನಂಬೊಲಿಕೆಗೆ ಸಾಕ್ಷಿಯಾದುಂಡು.